ಹಾಯ್ ಫ್ರೆಂಡ್ಸ್, ಏನು ಚಲ್ಲರ್ ಪೂರೆಲ್ಲ ಇಂಕ್ಲೂಡ್ ಅಂತೂ ಮಸ್ತ್ ಹುಷಾರಿಲ್ಲ. ಇಂದು ದಾದಪಂಡ ನ್ಯೂ ಇಯರ್ಗೆ ಇಂಕ್ಲೆ ಮುಲ್ಪಂಚಿ ಕೇಕ್ ಹೊಡೆದಿತ್ತೇರು. ಸೊ ಐನು ಕಟ್ ಮಲ್ಪಗ ಬಂದಲ್ಲಿ ಇಷ್ಟಾಗ ಭಾರಿ ಖುಷಿ. ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು ಬಂದು ಮಸ್ತ್ ಎಂಜಾಯ್ಮೆಂಟ್ ಅಂದಿತ್ತಲ್ಲ. ಐನ ಕ್ರೀಮ್ ಪೂರ ಗೊಬ್ಬೊಂದು ಬಟ್ ತಿಂಡ್ರೆ ತಿಂತು ಜಲ್ ಐನ ಕ್ರೀಮ್ ಒಟ್ಟೊಟ್ರಾಶಿ ಗೊಬ್ಬೊಂದಿತ್ತಲ್ಲ. ಐಟೆ ಗೊಬ್ಬೊಂದುಂಡಾಲು ಒಂಚೂರು ತಿನ್ಪುನಿ ಬಕ್ಕ ಗೊಬ್ಬುನಿ ಐಟಿ ಅಲ್ಲ ತಿಂಡ್ರೆ ಪೋಯ್ಜಿ ಹಸ್ಬೆಂಡ್ನ ತಿಂಚರ್ ಬಕ್ಕ ಎಂಕ್ಲೆ ಒಂಚಿ ನಮ್ಮಲ್ಪನೆ ಕೈತಲ್ಲು ಚೂರಂಚಿ ದೊಂಪದ ಬಲಿ ನೇಮಂತ ಪನ್ಪೇರು ಆಡೆ ಪೋದಿತ್ತ ಮಸ್ತ್ ಎಂಕ್ಲೋರ್ಷಲ ಪೋಪಾಡೆಗ್ ಸಂತೆ ಪುರ ತುಪ್ಪುಜಿ ಅಂಡ್ರೆ ರಶ್ ಇತ್ತೆರ್ ಈ ವರ್ಷ ಮಸ್ತ್ ಜನ ಇತ್ತೆರ್. ಈ ವರ್ಷ ಬೇಗ ಲಾಂಡ್ ಅಂಚಾದ ಎಂಕ್ಲೆ ಒಂಜಿ ಖುಷಿ ಲಾಂಡ್ ಬೇಗ ಪೋದು ದೈವೆಲ್ಲ ಎಂಕ್ಲೆ ತುಯ್ಯೆಲ್ಲ ತಿಕ್ಕುಂತೆ ಸಂತೆಗೆ ಪೋಯ ಅಂತೆ ಅಂಚಿಂಚಿ ತಿರುಗಿಯ ಪ್ರಸಾದ ಪುರ ದೆತ್ತೊಂದು ಕಾಣಿಗೆ ಸಂತೆ ಆದ ಮಲ್ಲ ಜನ ಬಟ್ ಎಲ್ಲಿ ಸಂತೆಲು ಜೋಕೆ ಚರ್ಬುರಿ ಅಂಚಿನ ಭಾರಿ ಖುಷಿ ಆತನ ಕೋರಿ ತಿಕ್ಕದು ಅತಿ ಮಕ್ಳು
ಮತ್ತು ಡ್ಯಾಡಿ ಎತ್ತು ಕೊಡ್ನಿ ಆತ ಅಲ್ಲಿಗೆ ಈರು ಕೊರಿಯರ್ ಅಕಲ್ದು ಎತ್ತು ಹೊರ್ಪುನೆ ಅಲ್ಲಿಗೆ ಮತ್ತು ಡ್ಯಾಡಿ ಆತ ಪಪ್ಪ ಹುಚ್ಚು ಹರಿ ಖುಷಿ ಆತನ ಪೊಣ್ಣಾಗೊಂದು ತಿಕ್ಕದು ಕಿನ್ನಿಲ ದೀತು ನಾವು ಪೆರಡ್ಡೆ ಬಾಟ್ಕೊಳ್ಳಿ ಸೊ ಇನ್ನಿತ ವೀಡಿಯೋನಿ ಇಲ್ಲಿಗೆ ಎಂಡ್ ಮಂತಂದಿಲ್ಲ ಫ್ರೆಂಡ್ಸ್ ಸೊ ಇನ್ನಿತ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ ಪ್ಲಾನ್ ಚಾನಲ್ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂಡ್ ಪ್ಲೇ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್